ಬ್ಯಾರಿ ವಾರ್ತೆಗು ಮರ್ಹಬಾ ನಾನು ಅನ್ಸಾರಿ ನೋಳಿ ಸುದ್ದಿ ಉಲ್ಲರಿ. ಮೈಕಾಲ ಯೂನಿವರ್ಸಿಟಿಲಿ 190 ಜನ ಮಕ್ಕಳಿಗೆ ರ್ಯಾಂಕ್ 50 ಜನ ಬಂಗಾರ ಇನಾಮ್. ಕುಂಡೂರು ಪಲ್ಲಿಗೆ ಬಂತು ನುಸ್ರತುಲ್ ಇಸ್ಲಾಂ ರೇ ಜನರೇಟರ್. ದೇರ್ಲಕಟ್ಟೆ ಶೂ ಫ್ಯಾಕ್ಟರಿ ತೊಡಕತ್ತು ನೋಮು ತೊರಕರೆ ಸಂದೋಲ. ಪೋನಾರ್ ಲಾಕ್ ಮೊದಲ್ ಶಿರ್ಡಿ ಸಾಯಿಬಾಬಾ ಮಂದಿರತೆ ಮಾರ್ಗತ್ತು ಕಾಂಕ್ರೀಟ್ ನಸೀಬ್. ಪಿಎಸ್ಐ ಪರೀಕ್ಷೆಯಲ್ಲಿ ಗೋಲ್ಮಾಲ್ ಅಧಿಕಾರಿಗಳ ಮೇಲೆ ಕಾದರ್ ಕಣ್. ಮರ್ಹೂಮ್ ಮೈಸೂರು ಇಬ್ರಾಯಕರ ನೆನಪು ದೇರ್ಲಕಟ್ಟೆಲ್ ಸೌಹಾರ್ದ ಇಫ್ತಾರ್ ಕೂಟ. ಒಲಿವಿಯತೆ ತರಾವರಿ ಬಸ್ತಿನ ಮೈಕಾಲದಲ್ಲಿ ಮಿಂಜಿರೆ ಕೋಸಿಸ್. ಎಲ್ಲ ಯೂನಿವರ್ಸಿಟಿലും പഠിച്ച മക്കൾക്ക് സർട്ടിഫിക്കറ്റ് കൊടുക്കുന്നവർ ഘಟಿಕೋತ್ಸವ ചൊല്ലുന്നവർ ലേസ് നടക്കರು. അങ്ങനെ തിക്കുമ്പോൾ മൈക്കാല യൂണിവേഴ്സിറ്റിയിൽ 40 ವರ್ಷത്തെ ಘಟಿಕೋತ್ಸವ നടന്നു. മൈക്കാല യൂണിവേഴ്സിറ്റിയിൽ പഠിച്ച മക്കൾക്ക് കഴിഞ്ഞ വർഷം പഠിച്ച പഠിപ്പുരെ പരീക്ഷ നടന്നു. അതിൽ പാസ്സായെങ്കിൽ സർട്ടിഫിക്കറ്റ് കൊടുക്കുന്ന ലേസ് 40 ವರ್ಷത്തെ ಘಟಿಕೋತ್ಸವ ಕೊಣಾಜಿಲಲ್ಲಿ ಮಂಗಲ ಗಂಗೋತ್ರಿ ಹಾಲ್ നടന്നു. ഈ ലേസിൽ 153 ആൾമാർക്ക് ഡോക്ടറേറ്റ്, 50 ജನ മക്കൾക്ക് ಬಂಗಾರ ಪದಕ, പിന്നെ 190 ಜನ ಮಕ್ಕಳಿಗೆ ರ್ಯಾಂಕ್ ಇಟ್ಟಿರು. ಇದರ ಯೂನಿವರ್ಸಿಟಿಯ ಕುಲಾಧಿಪತಿ ಆಯಿಟ್ಟುಲ್ಲೆ ಕರ್ನಾಟಕದ ರಾಜ್ಯಪಾಲ ತಾವರ್ ಚಂದ್ ಗೆಹ್ಲೋಟ್ ಓದಿಯಾಗಿತ್ತು. ಸುಪ್ರೀಂ ಕೋರ್ಟ್ ರೇ ಪಿರಾಕ್ರೆ ಜಡ್ಜಿ ಎಸ್ ಅಬ್ದುಲ್ ನಜೀರ್ ಘಟಿಕೋತ್ಸವ ಭಾಷಣ ಆಗಿತ್ತು. ಏ ಪಡಿಪುರೆ ಸಂಸ್ಥೆ ಆಯಂಗುಂ ಪ್ರಜಾಪ್ರಭುತ್ವത്തെ ಅಡಿಸ್ಥಾನത്തിൽ നടപ്പാട്ടുന്നವರು. ಪಡಿಪು ಪಿನ್ನೆ ಪ್ರಜಾಪ್ರಭುತ್ವದ ಮುಟ್ಟತೆ ಸಂಬಂಧ ಉಂಟು. ಪ್ರಜಾಪ್ರಭುತ್ವ ವ್ಯವಸ್ಥೆ ತಯಾರಾಕ್ರೆದು ಶಿಕ್ಷಣ ಐತಿಕ್ರಂಟು ನಜೀರ್ ಸಾಬ್ ತೆರಿಪಾಟಿತ್ತು. Acutely aware that they are entering professional world at a tenuous socio-political moment. As the resilience of the democracies is tested and autocratic movements are on the rise. Regardless of which field students enter or which country they call home, it is imperative that the university experience prepares them with the habits of healthy democracy. Students do not come into higher education with perfectly developed competences for democratic culture. And universities cannot just copy what has been developed for primary and secondary education. Higher education students are older and presumably more mature than those at primary and secondary schools, and most of them will be able to vote and exercise their full right as citizens. They should also participate more fully in governance of their institutions. Universities should not consider the job of educating active, critical citizens as done, but as a job to be continued. In my view, there are few broad strategies that Mangalore University and other Indian universities can adopt to include democratic habits into their students. I have analyzed institutionalized civic internship. I will not read this. Reach out every student. B, then maximize opportunities for democratic practices on campuses. Then encourage civil resistance. Then culture of democracy in study programs, then engaging the whole institutions and beyond. As dedicated centers for the study of democracy sprout up around the world, which are exciting, necessary and inspiring initiatives to be sure, universities must also dedicate themselves to living these values, embedding them in the student experience and providing students with tangible opportunities to appreciate their impact. With attention to these practices today, we can empower the next generation of leaders in every field to usher in a more democratic future. ಮೇಲ್ತೆನೆರೆ ತಲೆಮೂಪಾಯಿತಿನ್ನೆ ರಾಜ್ಯಪಾಲ ಥಾವರ್ ಚಂದ್ ಗೆಹ್ಲೋಟ್ ಮುಂಡಿತ್ತು. ದೇಶத்துக்கு ಸ್ವಾತಂತ್ರ್ಯ ಕಿಟ್ಟಿತ್ತು 75 ವರ್ಷത്തെ ಕೊಸಿಲು ನಂಗವಲ್ಲ. ಇಂಗಂತೆ ಸಂದರ್ಭತ್ತು ಸಂವಿಧಾನತೆ ಆಶಯತೆ ಪೋಲೆ ದೇಶത്തെ ಎಲ್ಲ ವರ್ಗത്തെ ಆಲ್ಮಾರ್ಗ್ ಅಭಿವೃದ್ಧಿಗೆ ಬೆನ್ಮಾಯಿತು. ಬಾಲಕಾರು ಬಾಲಕಾರ್ತಿಗ ಮೇನಕ್ತು ಎಡ್ಕೊಂಡು ಉಂಟು ಜಂತು. उपाधि प्राप्त की है, गोल्ड मेडल भी हासिल किए हैं। मैं उनको और उनके परिवारजनों को भी बधाई और शुभकामनाएं देता हूं। बाकी छात्रगणों से भी अनुरोध करता हूं, जिस प्रकार से उन्होंने एकाग्रता के साथ और अच्छी पढ़ाई करके गोल्ड मेडल प्राप्त किया है, उनसे प्रेरणा लेकर के उनका अनुसरण करके आप भी अच्छी पढ़ाई करें और इस विश्वविद्यालय का नाम गौरवान्वित करें। उच्चतम न्यायालय के जज साहब ने शिक्षा और लोकतंत्र के बारे में विस्तार से बताया है। Bharat दुनिया का सबसे बड़ा लोकतांत्रिक देश है. ಆಡಳಿತ ಕುಲಸಚಿವ ಕಿಶೋರ್ ಕುಮಾರ್ ಕೆ, ಪರಿಶಾಂಗತೆ ಕುಲಸಚಿವ ಪಿಎಲ್ ಧರ್ಮ, ಸಿಂಡಿಕೇಟ್ ಪಿನ್ನೆ ವಿಶ್ವವಿದ್ಯಾನಿಲಯ ಅಕಾಡೆಮಿ ಕಮಿಟಿಯ ಸದಸ್ಯ ಮಾರಿಂದಾರು. ವಿಶ್ವವಿದ್ಯಾನಿಲಯತೆ ಕುಲಪತಿ ಪ್ರೊಫೆಸರ್ ಪಿಎಸ್ ಎಡಪಡಿತಾಯ ಬಿರ್ನರ್ಗ್ ಮರ್ಹಬ ಚೊಂತು. Dance Center at Mangalore. Punarur organized many free eye camps, benefited by more than 1,000 patients with free treatment and spectacles, financial assistance for reconstruction of more than 500 houses who lost due to natural calamity, encouraged widow marriages, liberally donated to differently abled and Dhananjaya Kumble pinne Preethi lace നടപ്പാട്ടിയാർ. ഇതേ നേരത്തുക്ക് ശ്രീ ക്ഷേത്ര ധർമ്മസ്ഥലത്തെ ജ്ഞാനവികാസ ಯೋಜನೆಯ ತಲೆಮುಪಾಯಿ ಸಮಾಜ ಸೇವಕಿಯಾಯಿ ಹೇಮಾವತಿ V Heggade, Kannada Sahitya ಪರಿಷತ್ರೆ ಪಿರಾಕ್ರೆ ರಾಜ್ಯತೆ ತಲೆಮುಪ್ಪ ಹರಿಕೃಷ್ಣ ಕಲಾವಿದ ದೇವದಾಸ್ ಕಾಪಿಕಾಡಿಂಕ್ ವಿಶ್ವವಿದ್ಯಾನಿಲಯತೆ ತರಫ್ಲು ಗೌರವ ಡಾಕ್ಟರೇಟ್, ಅದೇ ಪೋಲೆ ಡಾಕ್ಟರ್ ಶಿವಾನಂದ ನಾಯಕಿಯಲ್ಗು ಡಾಕ್ಟರೇಟ್ ಕೊಟ್ಟುದು ಆದರಿಚಾರು. ನಿಂಗಲ ರಾಯತೆ ಸುದ್ದಿ ಸಮಸ್ಯೆ ನಂಗೆ ತೆರಿಪಾಟೋರು, ಸುದ್ದಿ ಪಿನ್ನೆ ಜಾಹೀರಾತುಗು ನಂಗಲೆ ಕಾಣೋರು. ಹೊಸಕುರಲ್ ಬೆನಕ ಬಿಲ್ಡಿಂಗ್ ಫಸ್ಟ್ ಕೊಲ್ಯ. ನಂಗಲೆ ಸಂಪರ್ಕ ಸಂಖ್ಯೆ 9341863043 ಒಲಿಂಬು 34 186 3043. ಅಮ್ಲುಮುಗೂರು ಗ್ರಾಮത്തെ ಕುಂಡೂರು ನುಸುರತುಲ್ ಇಸ್ಲಾಂ ಕಮಿಟಿ ಚೊಲ್ರದ್ದು ಬಾರಿ ಪೇರ್ಪೋಯ ಓರು ಸಂಘೈತಿಕರು. ಈ ಸಂಘಟನೆ ಎಲ್ಲ ವರ್ಷ ಬೇರೆ ಬೇರೆ ನಮ್ಮಂತೆ ಸಮಾಜಕ್ಕೆ ಬೇನ್ಮೈತು ಸ್ವರಪಣಿ ಎತ್ತುಂಟುಂಡು. ಕಲಿഞ്ഞ ವರ್ಷ ಜಂಡು പെൺമക്കളെ മങ്ങിലെടുത്തുണ്ട്. ಈ ವರ್ಷ പല്ലി പിന്നെ ദർശക്ക് ಬೇನ್ಮೈತು ಜನರೇಟರ್ കൊടുത്തರು. ಒರ್ತಾರೆ ನೋಮು ತೊರಪಾಟಿಯಂಗ್ ನೋಮು പിടിച്ചോണ്ട് കൂലി കിട്ടರು. അങ്ങനെ ആയതിൽ നോമു ತೊರಪಾಟ್ರೇക്ക് ഇസ്ലാമിൽ ചെമ്മ മഹത്വം ഉണ്ട്. അതേപോലെ പല്ലി പിന്നെ ദർസിൽ കറണ്ട് പോയപ്പോൾ ಬೇಲಿಕಾಟೋಗ್ ಬೇನ್ಮಾಯ್ತು ನುಸ್ರತುಲ್ ಇಸ್ಲಾಂ ಕಮಿಟಿಯ ಜನರೇಟರ್ ವ್ಯವಸ್ಥೆ ಹಾಕಿದ್ದು. ಪಡಚವನು ಪಿರ್ಸತೆ ಕಾರ್ಯ ಇರುಂಟು ಕುಂಡೂರ್ ಜುಮಾ ಪಲ್ಲಿರೆ ಬೆಲೆ ಉಸ್ತಾದ್ ಉಸ್ಮಾನ್ ದಾರಿಮಿ ಚೊಂತು. ಅಮ್ಲಮೊಗರು ಗ್ರಾಮത്തെ ಕುಂಡೂರ್ಲುಲ್ಲೆ ಜುಮಾ ಪಲ್ಲಿ ಪಿನ್ನೆ ಹಿಮಾಯತುಲ್ ಇಸ್ಲಾಂ ಹೈಯರ್ ಸೆಕೆಂಡರಿ ದರ್ಸಗ್ ನುಸ್ರತುಲ್ ಇಸ್ಲಾಂ ಕಮಿಟಿಯ ತರಫ್ಲು ಕೊಟ್ಟದ ಜನರೇಟರ್ ಪಿನ್ನೆ ನೋಮು ತೊರಪಾಟು ಲೇಸುಗ್ ತೊಡಕ ಕೊಟ್ಟದ್ದು ഉസ്താദ് മുണ്ടിത്തു. നോമ്പ് തുറപ്പാട്ടുകളുടെ ഏറ്റവും വലിയ ഒരു ഇബാദത്തായിരിക്കും. അത് മനസ്സിലാക്കിയ ഇവിടുത്തെ നുസ്രത്തുൽ ഇസ്ലാം സമിതിയുടെ പ്രവർത്തകന്മാർ അൽഹംദുലില്ലാഹ് ഈ പരിശുദ്ധമായ പവിത്രമായ റമദാൻ്റെ ഇന്നത്തെ നാളിൽ നോമ്പ് തുറപ്പാട്ട് നല്ല വിജൃംഭണമായ കാര്യക്രമം വെച്ചിരാറ്. അതിലൊട്ടിയമേ ഒരു 5 ലക്ഷത്തി ചില്ലാരം ബലപാണ്ടെങ്കിലത്തെ നല്ല ഒരു സൈലൻറ്റ് ജനറേറ്റും കൂടി ഈ പള്ളിക്ക് അർപ്പണയാക്കിയിട്ടാണ്. അതെല്ലാം വലിയ വലിയ ഒരു സ്വാഗതാർഹവും മാത്രമല്ല ഇവിടുത്തെ ഈ റായത്തങ്ങൾ എല്ലാവർക്കും ഒരു ഫലപ്രദമായ ഒരു വിഷയമായിരിക്കും. നുസ്രത്തുൽ ഇസ്ലാം കമ്മിറ്റിയുടെ തലമുപ്പ മുഹമ്മദ് റഫീഖ് മുണ്ടിത്ത് കറണ്ട് പോയപ്പോൾ ദർസരെ പഠിപ്പുകു പിന്നെ പള്ളിയുടെ നിസ്കാരത്തുക്ക് ചമ്മ ഇടങ്ങേറായിട്ട് അതല്ലാണ്ട് കലിഞ്ഞ ബട്ട ഞങ്ങളെ കമ്മിറ്റി ഗ്രാമത്തെ പാവത്തെ ജണ്ട് പെണ്ണുമക്കൾക്ക് മങ്ങിലാക്കി കൊടുത്തുറ. ഇപ്പൊ ഞങ്ങളെ കമ്മിറ്റിക്ക് 43 വർഷത്തെ കൊസി ആയിത്തുണ്ട്. അങ്ങനെ തിക്കുമുത്തു പള്ളിക്ക് ಜನರೇಟರ್ ವ್ಯವಸ್ಥೆ ಹಾಕಿ ಕೊಡ್తుರ ಅಂಟು ಅಯಲ್ ಚೊಂತು. ಇಗಂತೆ ಸೊರಪನಿ ಕಮಿಟಿ ಪಿರಾಕಲು ಹಾಕಿರು ಮುನ್ನಲ್ಗೂ ಹಾಕಿ ಉಂಟು ಬಂಡು ಉಂಟು ಅಯಲ್ ತೆರಿಪಾಟಿ. ಕುಂದೂರು ಜುಮಾ ಮಸೀದಿ ಆಡಳಿತ ಸಮಿತಿಯ ಅಂಗಸಂಸ್ಥೆಯಾದ ನುಸ್ರತುಲ್ ಇಸ್ಲಾಂ ಸಮಿತಿ ವತಿಯಿಂದ ಇವತ್ತು ಸರಿಸುಮಾರು 4,25,000 ರು ವೆಚ್ಚದ ಜನರೇಟರ್ ಹಸ್ತಾಂತರ ಹಾಗೂ ಇಫ್ತಾರ್ ಕೂಟವನ್ನು ನುಸ್ರತುಲ್ ಇಸ್ಲಾಂ ಸಮಿತಿ ಏರ್ಪಡಿಸಿತ್ತು. ಈ ಕೂಟದಲ್ಲಿ ಸುಮಾರು 750-800 ಜನ ಭಾಗವಹಿಸಿದರು. ಬಹಳ ಸಂತೋಷ ವಿಷಯ. ಇದರಲ್ಲಿ ಭಾಗವಹಿಸಿದಂಥ ಎಲ್ಲರಿಗೂ ನನ್ನ ವೈಯಕ್ತಿಕವಾಗಿ ನಮ್ಮ ಸಂಸ್ಥೆಯ ವತಿಯಿಂದಲೂ ನಾನು ಕೃತಜ್ಞತೆ ಸಲ್ಲಿಸುತ್ತೇನೆ. ಅದೇ ರೀತಿ ನುಸ್ರತುಲ್ ಇಸ್ಲಾಂ ಸಮಿತಿ ಕೇಂದ್ರ ಆಡಳಿತ ಸಮಿತಿಯ ಒಂದು ಆಧಾರ ಸ್ತಂಭವಾಗಿರುತ್ತದೆ. ಪ್ರತಿ ವರ್ಷ ಒಂದೊಂದು ಕಾರ್ಯಕ್ರಮಗಳನ್ನು ಸಹ ನಾವು ಹಮ್ಮಿಕೊಂಡು ಬರ್ತಾ ಇದ್ದೇವೆ. ನುಸ್ರತುಲ್ ಇಸ್ಲಾಂ ಸಮಿತಿ ಸ್ಥಾಪನೆಯಾಗಿ ಸರಿಸುಮಾರು 43 ವರ್ಷ ತುಂಬಿತ್ತು. ಆದ್ದರಿಂದ ಇವತ್ತು ನಾವು ಒಂದು ಜನರೇಟರ್ ಒಂದು ಹಸ್ತಾಂತರ ಒಂದು ಕಾರ್ಯಕ್ರಮ ಮಾಡಿದ್ದೇವೆ. ಪ್ರತಿ ವರ್ಷ ಇದರ ಹೋದ ವರ್ಷ ನಾವು 2 ಜೋಡಿಯ ಮದುವೆ ಸಹ ಮಾಡಿದ್ದೇವೆ. ಪ್ರತಿ ವರ್ಷ ಇಂಥ ಒಳ್ಳೆಯ ಕಾರ್ಯಕ್ರಮವನ್ನು ನಾವು ಹಮ್ಮಿಕೊಂಡು ಬರ್ತಾ ಇದ್ದೀವಿ. ಮುಂದೆ ಸಹ ನಾವು ಇದನ್ನು ಮುಂದುವರಿಸಿಕೊಂಡು ಹೋಗ್ತೇವೆ ಅಂತ ಈ ಸಮಯದಲ್ಲಿ. ಪಲ್ಲಿರ ತಲೆಮುಪ್ಪ ಅಬೂಬಕರ್ ಸಿದ್ದಿಕ್ ಲೇಸರೆ ತಲೆಮುಪ್ಪ ಆಯ್ತೀನಿ. ಅಮ್ಲಮೊಗರು ಗ್ರಾಮ ಪಂಚಾಯತ್ ಜಂಡಾಮತೆ ತಲೆಮುಪ್ಪ ಇಕ್ಬಾಲ್ ಎಸ್ ಎಂ, ಸದಸ್ಯ ಇಸಾಕ್ ಎಲಿಯಾರ್, ನುಸ್ರತುಲ್ ಇಸ್ಲಾಂ ಕಮಿಟಿರೆ ಜಂಡಾಮತೆ ತಲೆಮುಪ್ಪ ಅಬು ಸ್ವಾಲಿ, ಸುರೂತೆ ಕಾರ್ಯದರ್ಶಿ ಸಲೀಂ ಅಲಿ, ಕಾರ್ಯದರ್ಶಿ ನವಾಜ್ ಎಂಪಿ, ಕನಕನೋಕುರೆ ಅಬೂಬಕರ್ ಸಿದ್ದಿಕ್, ಖಜಾಂಜಿ ಹಕೀಂ ಎಸ್ ಬಿ, ಪಲ್ಲಿ ಪಿನ್ನೆ ನುಸ್ರತುಲ್ ಇಸ್ಲಾಂ ಕಮಿಟಿಯ ಸದಸ್ಯ ಮಾರು ಇನ್ನಾರು. ಮೈಕಾಲ್ತೆ ಪಿನ್ನೆ ದೇರ್ಲಗಟ್ಟೆ 4 4 ಮೆರ್ഞ്ഞുണ്ടുണ്ട്. അങ്ങനെ തിക്കമുത്തൂടെ പുതിയ പുതിയ ಅಂಗಡಿ ಬಂದುಂಟುಂಡು. അങ്ങനെ തിക്കമുത്തുಕು ಸಿದ್ದಿಕ್ ಉಚ್ಚಿಲ ಎಲ್ಲಿ ಶೂ ಫ್ಯಾಕ್ಟ್ರಿ ಚೊಲ್ಲೆ ಚೆರ್ಪುರಂಗಡಿ ഇവിടെ ಓಪನ್ ಐರು. ಈ ಚೆರ್ಪುರಂಗಡಿ ತೊಡಕತ್ತೆ ಲೇಸಲು ಸೌಹಾರ್ದ ಇಫ್ತಾರ್ ಕೊಟ್ಟು ಚೊಂದಿಲಿದು ನೋಮ್ ತೊರಪಾಟ್ರೆ ಲೇಸ್ ನಡ್ನತ್ತು. ಶಾಸಕ ಯುಟಿ ಖಾದರ್ ಮುಟ್ಟತೆ ಆಲೈತುಲ್ಲೆ H H foundation ತಲೆಮುಪಾಯಿ ಸಿದ್ದಿಕ್ ಪರ್ತ್ ದೇಶത്തിൽ 250 ആൾമാർക്ക് എണ്ണര കമ്പനിയിൽ സൊറപ്പാൻ ആക്കി കൊടുത്തു. അതെത്തരമ എത്തീം പെൺമക്കളെ മഞ്ഞില സീക്ക് സംഘട്ടത്തിലെങ്ക് സായ അവക്കെട്ടു ബെന്മായി സായ ആക്കി. കൊറോണ വന്നപ്പ അതെത്തരമ ആൾമാർക്ക് ചോറുരെ വ്യവസ്ഥയാക്കിത്ത് പസി തനിച്ചിരു. ഇപ്പയ്യൽ ദേർലക്കട്ടെ ജംഗ്ഷനിൽ പുതിയതായിട്ട് the shoe factory ചൊല്ലറെ അങ്ങടി തുടങ്ങിയിരു. ഇതിരെ മൈക്കാല വിധാനസഭാ ക്ഷേത്രത്തെ ശാസകായി യു ടി ഖാദർ ഇയാൾ തുടക്കം കൊടുത്തു. ಸಿದ್ದಿಕ್ ಅವರು ಯುವಕನಾಗಿ ಮುಂದೆ ನಿಂತು ಈ ಒಂದು ಪ್ರದೇಶದಲ್ಲಿ ತಮ್ಮ ವ್ಯಾಪಾರ ಪ್ರಾರಂಭ ಮಾಡಿದರೆ ಎಲ್ಲರ ದುವಾ ಆಶೀರ್ವಾದ ಸಹಕಾರ ಮುಖಾಂತರ ಇದು ಅತ್ಯಂತ ಯಶಸ್ವಿ ಆಗ್ತದೆ ಆಗಲಿ ಅಂತ ಹೇಳಿ ನಾನು ಶುಭಾಶಯ ಸಲ್ಲಿಸಿಕೊಂಡು ಈ ಒಂದು ಸೌಹಾರ್ದ ಕೂಟ ಏರ್ಪಡಿಸುವ ಮೂಲಕ ಪ್ರೀತಿ ವಿಶ್ವಾಸ ಸೋದರತೆ ಶಾಶ್ವತ ಅಂತ ಹೇಳಿಕೊಳ್ಳುತ್ತಾ ನಾವೆಲ್ಲರೂ ಕೂಡ ಅಣ್ಣ ತಮ್ಮಂದಿರಾಗಿ ಎಲ್ಲ ಜಾತಿ ಎಲ್ಲ ಮತ್ತೆಲ್ಲ ವರ್ಗದವರು ತಾಯಿಯ ಮಕ್ಕಳ ರೀತಿ ಜೀವನ ಮಾಡಿಕೊಂಡು ಹೋಗುವಂಥ ವಿಶೇಷವಾದ ದಯ ಉದ್ದೇಶ ಸಿದ್ದಿಕ್ ಅವ್ರಿಗೆ ಏನಿದೆ ಅದನ್ನು ಎತ್ತಿಗ ಕೂಡ ಮುಖಾಂತರ ಎಲ್ಲರೂ ಕೂಡ ಸೇರಿಸಿಕೊಂಡು ತೋರ್ಪಡಿಸಿದ್ದು ಒಬ್ಬ ಯುವಕ ಇವತ್ತು ಮಾದರಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕೆ ಸಿದ್ದಿಕ್ ಅವರ ಪ್ರಥಮ ಶಾಪ್ ಇಲ್ಲಿ ಓಪನ್ ಆಗಿದೆ. ಮುಂದಿನ ಕೆಲವು ತಿಂಗಳ ವರ್ಷದಲ್ಲಿ ಹಲವಾರು ಬ್ರಾಂಚ್ ಬೇರೆ ಬೇರೆ ಕಡೆ ಪ್ರಾರಂಭ ಆಗಲಿ ಅಂತ ಹೇಳಿಕೊಳ್ತಾ ನಮ್ಮ ಜೊತೆವಾದ ವಾಕ್ಯ ಬಿಸ್ಮಿಲ್ಲಾ ರಹಮಾನ್ ಮೇಲ ಮೂಲಕ ಇದನ್ನು ಚಾಲನೆ ಕೊಡ್ತಾ ಇದ್ದೇವೆ. ಅಸ್ಸಲಾಮು ಅಲೈಕುಂ ರಹಮತುಲ್ಲಾಹಿ ಬರಕಾತ್. ಇಂತೆನ್ನ ಸೋದರಿಗೆ ನಮಸ್ಕಾರಗಳು. ಇದೇ ನೇರತ್ತಿಗೆ H H foundation ತರಫ್ಲು foundation ತಲೆಮೂಪ ಸಿದ್ದಿಕ್ ಉಚ್ಚಿಲ ಇಯಲ್ಲಿ ಮೂಪತನತ್ತು ನೋಮು ತೆರಪಾಟ ಲೇಸ್ ನನ್ನತ್ತು. കാണാനൊത്തിരി ഹബീബി കാത്തിരുന്നു പല നാളും, കാണാനൊത്തിരി ഹബീബി കാത്തിരുന്നു പല നാളും, കാണാനൊത്തിരി ഹബീബി കാത്തിരുന്നു പല നാളും. അലമാരി ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮತೆ ತಲೆಮೂಪ ರವೀಂದ್ರ ಶೆಟ್ಟಿ ಉಲಿದೊಟ್ಟು, ಮೂಡತೆ ಪಿರಾಕ್ರೆ ತಲೆಮೂಪ ಇಬ್ರಾಹಿಂ ಕೋಡಿಜಾಲ್, ಎಸ್ಡಿಪಿಐ ರೇ ರಾಷ್ಟ್ರೀಯ ಕಾರ್ಯದರ್ಶಿ ರಿಯಾಜ್ ಪರಂಗಿಪೇಟೆ, ವಕೀಲ ಅರುಣ್ ಬಂಗೇರ, ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ರೇ ತಲೆಮೂಪ ಸದಾಶಿವ ಉಳ್ಳಾಲ್, ಮೈಕಾಲ ತಾಲೂಕ್ ಪಂಚಾಯತ್ ರೇ ಪಿರಾಕ್ರೆ ತಲೆಮೂಪ ಮೊಹಮ್ಮದ್ ಮೋನು ಪಾವೂರು, ಜಿಲ್ಲಾ ಕಾಂಗ್ರೆಸ್ ರೇ ಜಂಡಾಮತೆ ತಲೆಮೂಪ ಹರ್ಷರಾಜ್ ಮುದ್ಯ, ಇಂಟಕ್ರೆ ಜಂಡಾಮತೆ ತಲೆಮೂಪ Nazeer Math, Oxford global Intel school ರೇ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಯಿ ಸುಕೇಶ್ ಉಚ್ಚಿಲ್, ಜಿಲ್ಲಾ ಕಾಂಗ್ರೆಸ್ ರೇ ವಕ್ತಾರ ಫಾರೂಕ್ ಉಳ್ಳಾಲ್, ಬೆಲ್ಮಾ ಪಂಚಾಯತ್ ರೇ ಪಿರಾಕ್ರೆ ತಲೆಮೂಪ ಯೂಸುಫ್ ಬಾವ, ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ರೇ ಅಲ್ಪಸಂಖ್ಯಾತ ಘಟಕತೆ ತಲೆಮೂಪ ಆಲ್ವಿನ್ ಡಿಸೋಜಾ, ಕಿನ್ಯ ಗ್ರಾಮ ಪಂಚಾಯತ್ ರೇ ಪಿರಾಕ್ರೆ ತಲೆಮೂಪ ಹಮೀದ್ ಕಿನ್ಯ, ಉಚ್ಚಿಲ 407 ಜುಮಾಪಲಿ ರೇ ತಲೆಮೂಪ ಇಸ್ಮಾಯಿಲ್ ಹಾಜಿ ಕೊಪ್ಪಲ, ಪಿರಾಕ್ರೆ ತಲೆಮೂಪ UBM Mohammed, Thokkottu city electricals ರೇ ದನಿ ಇಬ್ರಾಹಿಂ ಉಚ್ಚಿಲ, ಸೋಮೇಶ್ವರ ಉಚ್ಚಿಲ, ಕಾಂಗ್ರೆಸ್ ಅಲ್ಪಸಂಖ್ಯಾತ ಘಟಕತೆ ತಲೆಮೂಪ ಸಲಾಂ ಉಚ್ಚಿಲ್ ಇಂಗೈನಾರ್. ಇದೇ ಲೇಸಲು ಸಮಾಜ ಸೇವಕಾಯಿ ಆರಿಫ್ ವೇಲ್ಗ್ ಚಮ್ಮನಿಚ್ಚಿ ಆದರಿಚಾರು. ತಬೂಕ್ ದಾರಿಮಿ ಬಿರ್ನರ್ಗ್ ಮರ್ಹಬ ಚೊಂತು ಲವ್ಫಾಲ್ ಲೇಸ್ ನಡಪಾಟಿತ್ತು. ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಅಡಿಲುಲ್ಲೆ ಶಿರ್ಡಿ ಸಾಯಿಬಾಬಾ ಮಂದಿರ ತಗೊಂಡೆ ತೆರುಕು Concrete ಇಡ್ರವರು ನಸೀಬ್ ಬಂದರು. ಇದಕ್ಕೆ ಸಂಸದ ನಳಿನ್ ಕುಮಾರ್ ಕಟೀಲ್ 10 ಲಾಖ ರೂಪಾಯಿ ಮೊದಲು ಪಿನ್ನೆ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ 6 ಲಾಖ ರೂಪಾಯಿ ಮೊದಲು ಇಟ್ಟೊಂಟಲ್ಲ. ಸಂಸದ ನಳಿನ್ ಕುಮಾರ್ ಕಟೀಲ್ ರೇ 10 ಲಾಖ ಪಿನ್ನೆ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ 6 ಲಾಖ ಮೊದಲು ಕೋಟೆಗಾರ್ ಪಟ್ಟಣ ಪಂಚಾಯತ್ ಅಡಿಲುಲ್ಲಿ ಮಾಡೂರು ಶಿರಡಿ ಸಾಯಿಬಾಬಾ ಮಂದಿರತೆ ಶ್ರೀನಿವಾಸ್ ಎಲ್ಲಿ ಔತ ರೋಡ್ ತೋಲುಪೋಂಡೆ ಮಾರ್ಗತೆ ಕಾಂಕ್ರೀಟ್ ಇಡೋಗು ಸೊರಪನಿಕ್ ಕರ್ನಾಟಕ ಸರ್ಕಾರತೆ ಮೈಸೂರು ಎಲೆಕ್ಟ್ರಿಕಲ್ಸ್ ಇಂಡಸ್ಟ್ರೀಸ್ ಇದ್ರೆ ತಲೆಮುಪ್ಪ ಸಂತೋಷ್ ಕುಮಾರ್ ಬೋಲಿಯರ್ ತೊಡಕ ಕೊಟ್ಟಿತ್ತು. ಮೈಕಾಲ ಮಂಡಲ ಬಿಜೆಪಿ ತಲೆಮುಪ್ಪ ಚಂದ್ರಹಾಸ್ ಪಂಡಿತ ಲೇಸರೆ ತಲೆಮುಪ್ಪ ಐತಿ. ಅರ್ಣ ಇಂಚಿನ ಆ ಸ್ಲೋಗನ್ ನುಂಡ ಅವೇ ರೀತಿ ಕೋಟೆಕಾರ ಪಟ್ಟಣ ಪಂಚಾಯತ್ಲ ಅವೇ ರೀತಿದ ಬೇಲೆ ಆಪುಂಡು. ಯಾನ್ ಯಾನ್ಲ ಅಧ್ಯಕ್ಷರ್ಲ ಮುರಣಿ ಅಲ್ತ ಸಿ ಒನ್ಲೆತ್ತದು ಒಂದು 10 ಮಿನಿಟ್ ಫಾತೇರಿಯ ಅಭಿವೃದ್ಧಿಯ ಬಗ್ಗೆ ದಾದ ಇತ್ತೆ ಬರ್ಪುಂಡು. ಎಂಜಿನ ಒಂದಂಡ ಟೌನ್ ಪಂಚಾಯತ್ಗೆ ಬರ್ಪುನಂಚಿನ ನಗರೋತ್ತನದಲ್ಲ ನಮ್ಮ ಸುನೀಲ್ ಕುಮಾರ್ನ ಮುಂದಾಲತ್ತು ಐಕ್ ದಸ್ಕತೇರ್ನ ಬೋರ್ಡ್ ಐನಿ ಅನ್ನ ನಮ್ಮ ಉಸ್ತುವಾರಿ ಸಚಿವರು ಸುನೀಲ್ ಕುಮಾರ್ ಬೋರ್ಡೆ ಅಂಚಾದ ನಿಕ್ಲೆಗೆ ನಾನಾತ ಅನುದಾನ ಬರ್ಪುಂಡು. ನಿಕ್ಲೆನ ಓಲೋಲು ಗಲ್ಲಿ ಗಲ್ಲಿಡು ಮಾರ್ಗ ಬಾಕಿ ಉಂಡು, ಓಲು ಬೇತೆ ಬೇತೆ ಅಭಿವೃದ್ಧಿ ತೊಡಕುಂಡು, ಓಲು ಮೂಲಭೂತ ಸೌಕರ್ಯದ ಅತ್ಯಂತ ಅನಿವಾರ್ಯ ಉಂಡು. ಅವು ಪೂರ ನೂದಕ್ಕೆ ನೂದೆ ನೆರವೇರು. ಒಂಜಿ ವೇಳೆ ಬೇತೆಂಚಿನ ಸಮಸ್ಯೆ ಇತ್ತು ನಾನಲ್ಲ ನಮ್ಮ ಫುಲ್ ಮೆಜಾರಿಟಿ ಉಂಡು. 11 ಜನ ಪಂಚಾಯತ್ ಒಂದು ಪಟ್ಟಣ ಪಂಚಾಯತ್ ನಮ್ಮ ಕೌನ್ಸಿಲರ್ನಕ್ಲು ಉಳ್ಳೇರು, ಅನುಭವದಕ್ಲು ಉಳ್ಳೇರು, ಹೊಸತು ಜವನಿಯರು ಉಳ್ಳೇರು. ಆ ಜವನಿಯರಿಗೆ ಸ್ಪಿರಿಟ್ ಉಂಡು. 4 ಅಪ್ಪೆನಕ್ಲು ಉಳ್ಳೇರು, ಮೂಜಿ ಜನ ಉಳ್ಳೇರು. 3 ಜನಲ ಒಂತೆ ವಿದ್ಯಾವಂತೇರು ಐತ ಒಟ್ಟಿಗೆ ಆಕ್ಲೆ ನಾವು ವಿಶಾಲವಾದ ಹೃದಯಡು ಎಂಜಿನ ಮಂಡ ಎಂಕ್ಲು ಸಮಾಜಕ್ಕೆ ಎಂಜಿನ ಅಲ್ಲ ಕೊರಡು ಎಂಕ್ಲು ಓಟು ಕೊರನಾಗ ಇಲ್ಲಿ ಇಲ್ಲಡೆ ಪೋದು ಪಂತ ಆ ಮಾರ್ಗ ಮನ್ಪುವ ಈ ಮಾರ್ಗ ಮನ್ಪುವ ಅಂಗನವಾಡಿ ಮನ್ಪುವ ಶಾಲೆ ಮನ್ಪುವ ಅವು ಮನ್ಪುವ ಅಂದು ಮನ್ಪು ಅಂದು ಭಾಷೆ ಕೊಡ್ತೇವೆ ಮಾತೆಲ್ಲ ನೆರವೇರನು ವಿಶೇಷವಾದ ಅಂಚಾದ ಹೆಚ್ಚ ಪಾತೇರೆ ಪೋಪುಜಿ ಈ ಕೆಲಸ ಇನ್ನು ಶಿಲಾನ್ಯಾಸ ಆಪುಂಡು. ಶಿಲಾನ್ಯಾಸ ಮನ್ಪುನಂಚಿನ ಪೊರ್ತು ಅವು ಶುಭ ಅದು ಇಪ್ಪುಣು ಮನ್ಪುನ ವಿಶ್ವಾಸದೊಟ್ಟಿಗೆ ಎಲ್ಲನೇ ಬೇಲೆ ಸ್ಟಾರ್ಟ್ ಮನ್ಪೇರು. ಆ ಬೇಲೆಲ್ಲ ಆಯ್ನಾತ್ ಬೇಗ ಎಡ್ಡೆ ಎಡ್ಡೆ ಕ್ವಾಲಿಟಿದ ದಾದಂಡ ಅವು ಓಲ ಪುಡಾಯರ ಬಲ್ಲಿ ಅವು ಕಾಂಟ್ರಾಕ್ಟ್ ಎಡ್ಡೆ ಕಾಂಟ್ರಾಕ್ಟ್ನ ಆಡ್ಯಾರ ಬಂತಾರೆ. ಅಂಚೆ ಎಡ್ಡೆ ಕಾಂಟ್ರಾಕ್ಟ್ಗೆ ಯಾರು ಅಮ್ಮೇರಿಗೆ ಎಡ್ಡೆ ಅನುಭವ ಐತೆ ಮಗೆ ಇತ್ತೈತ ಮುತ್ತುವರ್ಜಿ ದೊಂದೇರು ನೂದಕ್ಕೆ ನೂದು ಎಂಕ್ಲು ನಿಕ್ಲಿಗೆ ಸಹಕಾರ ಆಂಡ ಮಾರ್ಗ ಭಾರಿ ಪೊರ್ಲು ಭಾರಿ ಬೇಗ ಲೋಕಾರ್ಪಣೆ ಅವರು ಬೈದನಕ್ಲಿಗೆ ವಿಶೇಷವಾದ ಅಭಿನಂದನೆ ಕೊರೊಂದು ಪಾತೇರ ಅವಕಾಶ ಮಂತು ಕೊಡ್ತು ನನಗೆ ಪೂರೇರೆಗಳು ಉಡಲ್ದಿಂಜನ ಸ್ವಲ್ಪ. ಗಡಿ ಪ್ರಧಾನ ಮುತ್ತನ್ನ ಶೆಟ್ಟಿ, ಪ್ರಕಾಶ್ ಶೆಟ್ಟಿ, ಬಾಬು ಶೆಟ್ಟಿ, ಕೊಂಡಾನ ಪಿಲಿಚಾಮುಂಡಿ ಬಂಟ ಮುಂಡತ್ತಾಯ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿರೆ ತಲೆಮುಪ್ಪ ಕೃಷ್ಣ ಶೆಟ್ಟಿ ತಾಮಾರ್, ಬಿಜೆಪಿ ನೇದಕಮಾರೈ ಚಂದ್ರಶೇಖರ್ ಉಚ್ಚಿಲ್, ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು, ಧನಲಕ್ಷ್ಮಿ ಗಟ್ಟಿ, ರವಿಶಂಕರ್ ಸೋಮೇಶ್ವರ, ಹೇಮಂತ್ ಶೆಟ್ಟಿ, ನವೀನ್ ಪಾದಲ್ಪಾಡಿ, ಸಂತೋಷ್ ಕುಮಾರ್ ಶೆಟ್ಟಿ ಅಸೆಗೋಳಿ, ಪುರುಷೋತ್ತಮ ಅಂಚನ್, ದಯಾನಂದ ತೊಕ್ಕೋಟು, ಹರಿದಾಸ್ ಕೆ, ಗೋಪಾಲ್ ಕುತ್ತಾರ್, ಪದ್ಮನಾಭ ಗಟ್ಟಿ, ಪದ್ಮನಾಭ ಶೆಟ್ಟಿ ಪಾದೆ, ಸತೀಶ್ ಶೆಟ್ಟಿ, ರಂಜನ್ ಶೆಟ್ಟಿ, ಅತುಲ್ ಬಗಂಬಿಲ, ಅಮರ್ನಾಥ್ ಮಾಡೂರ್, ಯಶವಂತ ಆಳ್ವ, ಬಿ ನಾರಾಯಣ ಕುಂಪಲ, ಪ್ರವೀಣ್ ಕಮಲಕೋಡಿ, ಪ್ರವೀಣ್ ಮಿತ್ರನಗರ, ಸಂಪತ್ ಕುಕ್ಯಾನ್, ಯಾದವ ಪಿನ್ನೆ, ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಸದಸ್ಯಾಯಿ ಸುಜಿತ್ ಮಾಡೂರು, ಪ್ರವೀಣ್ I Bagambila, Anita, Divya Satish Shetty, Bhavani Devadas, Dheeraj, Udayakumar Shetty, Raghava Gatti, Naveen ಇಂಗೈನಾರ್. ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಪಿರಾಕ್ರೆ ತಲೆಮುಪ್ಪ ಶೇಖರ್ ಕನಿತೋಟ ಸುರೂತೆ ಫಲಕ ಮುಂಡಿತ್ತು ಬಿರ್ನರ್ಗ್ ಮರ್ಹಬಾ ಚೊಂತು. ಪಿಎಸ್ಐ ಪರೀಕ್ಷೆಯಲ್ಲಿ ಗೋಲುಮಲ್ ನಡ್ಕರೆಯಲು ಅಧಿಕಾರಿ ಮಾರ್ಯಂ ಕೈ ಉಂಡು ಅಂಗನೆ ತಿಕ್ಕಮುತ್ತು ಅಂಗನೇ ತನಿಖೆ ಹಾಕೊಂಟೊಂದು ಶಾಸಕ ಯು ಟಿ ಖಾದರ್ ಸುದ್ದಿಗೋಷ್ಠಿಯಲ್ಲಿ ಒತ್ತಾಯ ಹಾಕಿರು. ಪಿಎಸ್ಐ ಅವರ ಪರೀಕ್ಷೆಯಲ್ಲಿ ಗೋಲ್ಮಾಲ್ ಆಯ ಬಿಸೆತ್ತು ಏದೋರು ಪಾಟ್ರಿ ಎಡಗೆರಿಲ್ಲ ಅಂಟು ಸ್ವಂತ ನೆಲೆಯಲ್ಲಿ ತನಿಖೆ ಹಾಕೊಂಡು ಕರ್ಪು ಪಟ್ಟಿಲಿನ್ನೆ ಕಾಲೇಜಲ್ಲಿ ಪರೀಕ್ಷೆ ನಡಪಾಟಕ್ಕೆ ಸಾಧ್ಯ ಆಯದೆಂಗನೆ ಅಂಟು ತೆರಿಪಾಟೊಂದು ಗೋಲ್ಮಾಲ್ ಸಂಬಂಧಪಟ್ಟ ಇಲಾಖೆಯ ಅಧಿಕಾರಿ ಮಾರಿಂದಿಲ್ಲೆಂಗ್ ಇತ್ತರ ಬೆಲೆ ಮಟ್ಟ ಗೋಲ್ಮಾಲ್ ನಡ್ಕೋ ಸಾಧ್ಯ ಇಲ್ಲ ಅಂತ ಇದಿಲು ಇಲಾಖೆಯ ಅಧಿಕಾರಿ ಅಂಗಲೆ ಕೈ ಇನ್ನೆದಲು ಅಂಗಲೆ ವಿಚಾರಣೆ ಹಾಕೋಗು ರಾಜ್ಯ ಸರ್ಕಾರ ಮುನ್ನಲ್ ಬರೋನುಂಟು ಶಾಸಕ ಯು ಟಿ ಖಾದರ್ ಚಂತು. ಮೈಗಾಲ್ತಲು ಸುದ್ದಿಗೋಷ್ಠಿಲ್ ಮುಂಡಿಯ ಖಾದರ್ ಕ್ರಮ ತಪ್ಪಿಯೇ ಸಂಸ್ಥೆರೆ ನೇದಾಕರಂಕ್ ನೋಟಿಸ್ ಕೊಡ್ಕರೆ ಬದಲು ಆಲ್ಮಾರೆ ನಡುವೆ ಚರ್ಚೆ ಅಂಟುಲ್ಲ ಬಿಸத்தில் ಮುಂಡಿಯೆ ಕಾಂಗ್ರೆಸ್ ನೇತಾವು ಪ್ರಿಯಾಂಕ್ ಖರ್ಗೆಗೆ ನೋಟಿಸ್ ಕೊಟ್ಟದ್ದು ರಾಜಕೀಯ ಆಯಿರು ಎಂಗನೆಲ್ಲ ಆಕಿತ್ತು ಪೇಡಿಪಾಟకు ನೋಕಿಂಗ್ ಕಾಂಗ್ರೆಸ್ ಪೇಡಿಕಿಲ್ಲ ಅಂತ ತೆರಿಪಾಟಿ. ರಾಜ್ಯ ಸರ್ಕಾರ ಬಾಲಕಾರ್ ಪಿನ್ನೆ ಬಾಲಕಾರ್ತಿರಂಕ್ ಸೊರಪನೆ ಹಾಕಿತ್ತು ಕೊಡ್ಕುರೇಲು ಪೆರವುಂಟ್ರು ಅದಲ್ಲಂಟು ಸೊರಪನೆ ಹಾಕಿತ್ತು ಕೊಡ್ಕೋಗು ಕ್ಯಾರೆಟ್ ತೊಂಟಿಲ್ಲ ಅಂಗನೆ ತಿಕ್ಕಮತ್ತುಗು ಬಾಲಕಾರ್ ಪಿನ್ನೆ ಬಾಲಕಾರ್ತಿಮಾರು ಸರ್ಕಾರತೆ ಮೇಲುಲ್ಲೆ ವಿಶ್ವಾಸತೆ ಕಲೆഞ്ഞವರು. ರಾಜ್ಯತೆ ಪರಿಸ್ಥಿತಿ ನೋಗಿತ್ತು ಬೆಲೆಯ ಮಟ್ಟಲು ಮೊದಲಿಟ್ಟೊಂಡಿನ್ನೆ ಬಾನ್ಯಕಾರು ಕರ್ನಾಟಕ ಬಿಟ್ಟದ್ದು ಪೋಂಡೆ ಬೋಲ್ತೆ ಪರಿಸ್ಥಿತಿ ಬಂದರೆಂಟು ಖಾದರ್ ಬೇಜಾರು ಕಾಟಿತ್ತು. ಇದನ್ನು ತನಿಖೆ ಮಾಡಿ ಈ ಅಧಿಕಾರಿಗಳ ಮೇಲೆ ಕ್ರಮ ತೆಕ್ಕೊಳ್ಳೋ ಬದಲು ಸರ್ಕಾರ ಯುವ ನಾಯಕರಿಂದ ಪ್ರಿಯಾಂಕಾ ಖರ್ಗೆಗೂ ನೋಟಿಸ್ ಮಾಡ್ತದೆ. ಯಾಕೆ? ಸರ್ಕಾರದ ಉದ್ದೇಶ ಏನು? ನಿರುದ್ಯೋಗ ಮತ್ತು ಭ್ರಷ್ಟಾಚಾರದ ಬಗ್ಗೆ ಸ್ಪಷ್ಟವಾಗಿ ಮಾತಾಡಬಾರ್ದಾ ಸರ್ಕಾರದ ವಿರುದ್ಧ? ಈ ಬೆದರಿಕೆಗೆ ಕಾಂಗ್ರೆಸ್ ನಾಯಕರು ಬಗ್ಗುವುದಿಲ್ಲ, ಅವ್ರಿಗೆ ಹೆದರುವುದು ಕೂಡ ಇಲ್ಲ. ಜನಸಾಮಾನ್ಯರಿಗೆ ಆಗುವಂಥ ಅವಮಾನ, ಜನಸಾಮಾನ್ಯರಿಗೆ ಇವತ್ತು ನಿರುದ್ಯೋಗದ ಯುವಕರಿಗೆ ಸಮಸ್ಯೆ, ರಾಜ್ಯ ಭ್ರಷ್ಟಾಚಾರಕ್ಕೆ ಸಂಬಂಧಪಟ್ಟ ವಿಚಾರಗಳು ಮತ್ತು ಜನರ ಕಷ್ಟಗಳನ್ನು, ಸರ್ಕಾರದಿಂದ ಆಗುವಂಥ ಕಷ್ಟಗಳನ್ನು ನೇರವಾಗಿ ಇವತ್ತು ಕಾಂಗ್ರೆಸ್ ಇವತ್ತು ಪ್ರತಿವಾದಿಸಿ ಇವತ್ತು ಅದರ ವಿರುದ್ಧ ಮಾತಾಡ್ತದೆ. ಪ್ರಿಯಾಂಕಾ ಖಾರ್ಗೆ ಅವರು ಪಬ್ಲಿಕ್ ಡೊಮೇನ್ ಇರುವಂಥ ಮಾಹಿತಿಯನ್ನೇ ಕೊಟ್ಟಿದ್ದಾರೆ. ಯಾವುದ್ಯಾವುದು ಪಬ್ಲಿಕ್ ಡೊಮೈನಲ್ಲಿ ಮಾಧ್ಯಮ ಮುಖಾಂತರ ಬಂದಿದೆ, ಮನವಿಯನ್ನು ಕೊಟ್ಟಿದ್ದಾರೆ, ಏನು ಇವತ್ತು ಕೇಸ್ ರಿಜಿಸ್ಟರ್ ಆಗಿದೆ, ಏನು ಇವತ್ತು ವಾಟ್ಸಪ್ನಲ್ಲಿ ವಾಯ್ಸ್ ಮೆಸೇಜ್ ಬಂದಿದೆ, ಇದನ್ನೇ ಮಾತಾಡಿದ್ದಾರಲ್ಲ. ಹಾಗಾದರೆ is it not the failure of the government ಮತ್ತು ಇಂಟೆಲಿಜೆನ್ಸ್? ಸರ್ಕಾರಕ್ಕೆ ಮಾಹಿತಿ ಇಲ್ಲೂ ಹಾಗಾದರೆ? ಯಾರು ನೊಂದಿತರಿದ್ದಾರೆ, ಯಾರಿಗೆ ಇದು ಮೋಸ ಆಗಿದೆ ಅವರನ್ನು ಇವತ್ತು ಅವರ ಕಂಪ್ಲೇಂಟ್ ತಗೊಂಡು ಯಾರು ಮೋಸ ಮಾಡಿದಂಥ ಪತ್ತೆ ಹಚ್ಚಿ ಇದರ ಹಿಂದೆ ಯಾರಿದ್ದಾರೆ ಅಂತ ತನಿಖೆ ಮಾಡಿ ಜನತೆ ಮುಂದೆ ಇಟ್ಟು ಕಠಿಣವಾದ ಕ್ರಮ ತೆಕ್ಕೊಂಡು ಆ ಅನ್ಯಾಯ ಆದಂಥವ್ರಿಗೆ ನ್ಯಾಯ ಕೊಡುವಂಥ ಕೆಲಸ ಮಾಡಿ, ಯಾರು ಅಕ್ರಮ ಒದಗಿಸಿಕೊಳ್ಳಲಿಕ್ಕೆ ಸಹಕಾರ ಮಾಡಿ ಅವರನ್ನು ಶಿಕ್ಷೆಗೊಳಪಡಿಸುವ ಕೆಲಸ ಮಾಡೋದು ಬಿಟ್ಟು ಇದನ್ನು ಯಾರು ಹೇಳಿದ್ದಾರೆ ಅವರಿಗೆ ನೋಟಿಸ್ ಜಾರಿ ಕೊಡುವಂಥ ವ್ಯವಸ್ಥೆ ಸರ್ಕಾರದ್ದು. ಇದೇ ನೇರತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕಾಂಗ್ರೆಸ್ ಸದಸ್ಯ ಸುರೇಶ್ ಭಟ್ನಗರ, ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ತಲೆಮುಪ್ಪ ಸದಾಶಿವ ಉಳ್ಳಾಲ್, ಈಶ್ವರ್ ಉಳ್ಳಾಲ್, ಟಿ ಕೆ ಸುಧೀರ್ ಪಿನ್ನೆ ಕಾಂಗ್ರೆಸ್ ನೇದಾಕಮಾರಿನ್ನಾರು. ನಗಲೆದುರ್ಲಿಂತು ಮಾರ್ಗದರ್ಶನ ತನ್ನೊಂತಿನ್ನೆ ಹಿರಿಯಂಗ ಮರ್ಚಿಪೋಯಿ ಅಂಗಲೆ ನೆನಪಾಕದೋರು ಇಸ್ಲಾಂ ರೇ ಕಡಮೆ ಐತಿಕರು ಅಂಗಲೆ ತಿಕ್ಕ ಮುತ್ತುಗು ಮೈಸೂರು ಇಬ್ರಾಯಕ ಪಿನ್ನೆ ಮರ್ಚಿಪೋಯಿ ಹಿರಿಯಂಗಲೆ ಪೇರ್ಲು ದೇರ್ಲಕಟ್ಟೆಲು ದೇರ್ಲಕಟ್ಟೆ ಫ್ರೆಂಡ್ಸ್ ಸರ್ಕಲ್ ಇಂಗಲೆ ತರಫ್ಲು ಸೌಹಾರ್ದ ಇಫ್ತಾರ್ ಕೂಟ ಚೊಲ್ರೆ ನೋಮ್ ತೊರಪಾಟ ಲೇಸ್ ನಡತು. ದೇರ್ಲಕಟ್ಟೆ ಫ್ರೆಂಡ್ಸ್ ಸರ್ಕಲ್ ಇದ್ರ ತರಫ್ಲು ಮರ್ಹುಮ್ ಮೈಸೂರು ಇಬ್ರಾಯಕ, ಮರ್ಹುಮ್ ಇದಿನಬ್ಬಾಕ, ಮರ್ಹುಮ್ ಬಾವಾಕ ದೋಟ, ಮರ್ಹುಮ್ ಬಿ ಆರ್ ಬಾವಾಕ ರಂಜಾಡಿ ಇಂಗಲೆ ನೆನಪುಲು ದೇರ್ಲಕಟ್ಟೆ ಸಿಟಿ ಮೈದಾನಂತಲು ಸೌಹಾರ್ದ ಇಫ್ತಾರ್ ಕೂಟ ನೋಮ್ ತೊರಕ ಲೇಸ್ ನಡತು. കാത്തിരിക്കാമെന്റെ ഹബീബി, കണ്ണിൽ കൽബിൽ ഹബീബി, കണ്ടതില്ല ഒരു നാളും കാണാനൊത്തിരി ഹബീബി, കാത്തിരുന്നു പല നാളും കണ്ണിൽ കൽബിൽ ഹബീബി, കണ്ടതില്ല ഒരു. ಪನ್ನೀರ್ ಚರ್ಚಿರೆ ಫಾದರ್ ವಿಕ್ಟರ್ ರೆಡ್ಡಿ ಮೇಲೆ ಮುಂಡಿತ್ತು. ಎಲ್ಲ ದೀನലും ಬೇರೆ ಬೇರೆ ರೂಪತ್ತು ಪರಿಚಯ ಕಾಣೋ ಕೋಶಿಸಾಕ್ರು. ಅದೇ ಪೋಲೆ ಎಲ್ಲ ದೀನലും ನೋವು ಚೊಲ್ಲರ ವ್ಯವಸ್ಥೆ ಇನ್ನೆಂಗುಂ ರೂಪ ಬೇರೆ ಬೇರೆ ಇರು. ಮುಸ್ಲಿಮ್ರಂಗ ಒಂದು ತಿಂಗಳು ನೋವು ಹಿಡಿಚಿತ್ತು, ತೀರಿಯತ್ತರ ಸದಕ ಕೊಟ್ಟಿತು, ಎನ್ನುವತ್ತರ ಸಂತೋಷ ನೋಕಿತ್ತು, ಅಂಗವು ಸಂದೋಲ ಪಟ್ಟಾರಂತು. ಸಾಮಾಜಿಕ ನೇತಾವು ತಮ್ಮನ್ನ ಶೆಟ್ಟಿ ಮುಂಡಿತ್ತು, ಪಿರಾಕ್ಲಿ ಚಮ್ಮೆ ಅಡಿಪೆನಂಕು ನಡ್ಲದು ಅಂಡ ಆಲ್ಮಾರು ಪಡಿಪಿಲ್ಲ ಅಂತ ಆಯಂಗಿಂದು ಎಲ್ಲರಿಗೂ ಪಡಿಪಿಂದೆಂಗುಂ ಜಾತಿ ದೀಂದ್ರ ನಡ್ಲು ಅಡಿಪೆನಕುಂಡಾಕ್ರದು ಸರಿಯಲ್ಲ ಅಂತ ಬೇಜಾರು ಕಾಟಿತ್ತು. ಬಹುಶಃ ಇನಿ ದಾನೆ ಆತನಂದು ಕೇಂಡ ಒಂಜರ್ಥೋಡು ಒಂಜೆಲ್ಯ ಮುಜುಗರಲ, ಒಂಜೆಲ್ಯ ಬೇಜಾರಲ, ಒಂಜರ್ಥೋಡು ಇಂಚಿನ ಕಾರ್ಯಕ್ರಮಡು ಭಾಗಿ ಆವೋಡೆ ನಮ್ಮ ಜನಪ್ರತಿನಿಧಿಯಾದ ನಮ್ಮ ಇನ್ನು ಭಾಗವಹಿಸೋಡೆ ಪನ್ಪಣಂಚಿನ ರಡ್ಡು ವಿಚಾರ ನಮ್ಮ ಎದುರುಂಡು. ಈ ರಡ್ಡು ವಿಚಾರಲ ದಾಯೆ ಪನ್ಪನೆಲ್ಲ ಎಂಗ್ಲು ಇನಿಕ್ಲೆಗೆ ಸ್ಪಷ್ಟವಾದ ಇನ್ನು ತೆರಿಪವೆ. ಆತ್ಮೀಯ ಬಂಧುಲೆ, ಇನಿ ನಮ್ಮ ವಿದ್ಯಾವಂತರಾದುಲ್ಲ, ಈ ವಿದ್ಯಾವಂತರಾಪುನ ಪುರ್ತುಡ್ಲ ಇನ್ನೊಂಜಿ ಧರ್ಮ ಸಂಘರ್ಷದ ಮುಖಾಂತರ ಇನ್ನೊಂಜಿ ಇಂಚಿನೊಂಜಿ ಆ ಭಾವನೆ ಮನಸ್ಸು ವ್ಯಕ್ತಿ ವ್ಯಕ್ತಿನೊಲ ಈ ಕಂದಕ ಇಂಚಿನ ನಿರ್ಮಾಣ ಆತಂಡ ಒಂದು ಬಾರಿ ಒಂಜಿ ದುಃಖಕರ ವಿಚಾರ. ಒಂಜಿ 10 ವರ್ಷ ಇತಿಹಾಸಡು ನಮ್ಮ ಬಾರಿ ಸುರಂಬ ದುಂಬು ಮಾತ ತೂತ ಇನಿ ಅನೇಕ ರೀತಿಯಲ್ಲಿ ನಮ್ಮ ದುಂಬು ಮಾತ ಇನಿ ಏತೋ ನರಮೇದುಲು ಯುದ್ಧಲು ಗಲಾಟೆಲು ಭಾವನೆಲು ನಮ್ಮ ಕತೆ ಐಟನೆಟ್ ಕೇಂದ್ರ ಅಪಗ ವಿದ್ಯೆದ ಕೊರತೆ ಎತ್ತನೆ ಒಂಜಿ ರೀತಿ ವಿದ್ಯೆ ಕಮ್ಮಿ ಆಯಿನಾಯೇ ಒಂಜಿ ರೀತಿ ಪ್ರಾಣಿಗೆ ಸಮಾಧಿತ್ತೆ ಆ ಪೊರ್ತುಡು ಅನೇಕ ಅಂಚಿನ ವ್ಯಕ್ತಿಲು ಮಾತ ಬಲಿಯಾತಿರಂದಲ ನಮ್ಮ ಕೇಂದ್ರ. ನೋಂಬುಲು ಕಾಟಿಯ ಸಬೂರು ಪಿರ್ಸ 70 ಅಲಿಯಾಂಟು ಒಲಿಪಾತ್ರೆ ಕೋಸಿ ದಾಖಲು ಶಾಸಕ ಯೂಟಿಕಾದರ್ಚಂತು. ಈ ಒಂದು ಪವಿತ್ರವಾದ ಒಂದು ತಿಂಗಳಿನಲ್ಲಿ ನಾವೆಷ್ಟು ಸಬೂರಿನಿಂದ, ತಾಳ್ಮೆಯಿಂದ, ಸಾಧನೆಯಿಂದ, ಪ್ರೀತಿ ವಿಶ್ವಾಸದಿಂದ ಒಬ್ಬರಿಗೆ ಸಹಕಾರ ಮಾಡೋ ಮನೋಭಾವನೆ ಯಾವ ರೀತಿ ನಮ್ಮ ವ್ಯಕ್ತಿತ್ವ ರೂಪಿಸ್ಕೊಳ್ತೇವ, ಮುಂದಿನ ಒಂದು ವರ್ಷ ತನಕ ಅದನ್ನು ಕೂಡ ಮುಂದುವರಿಸಿಕೊಂಡು ಬಂದು ನಾವು ಅತ್ಯಂತ ಸತ್ಪ್ರಜಾಗಿ ಬೆಳೆದು ನಿಲ್ಲುವಂಥ ಅವಕಾಶ ಇವತ್ತು ಆಗಬೇಕಾಗ್ತದೆ. ನಾವೆಲ್ಲರೂ ಅತ್ಯಂತ ಪ್ರೀತಿ ವಿಶ್ವಾಸ ಸೋದರ ಜೀವನ ಸಾಗಿ ನಾವು ಹಮ್ಮಿಕೊಳ್ಬೇಕು. ಎಲ್ಲ ಸಮಸ್ಯೆಗೆ ಪರಿಹಾರ ಆಗಬೇಕಾದ್ರೆ ಅದಕ್ಕೆ ಸಂಧಾನ ಮತ್ತು ನಮ್ಮ ತಾಳ್ಮೆ ಬಹಳ ಮುಖ್ಯ. ನಮ್ಮ ಜೀವನದ ಮುಖ್ಯ ಫೌಂಡೇಶನ್ ಯಾವುದು ಅಂತ ಹೇಳಿದರೆ ಅದು ಕಾಂಪ್ರಮೈಸ್ ಮತ್ತು ಸಂಧಾನ. ಕಾಂಪ್ರಮೈಸ್ ಮತ್ತು ಸಂಧಾನಕ್ಕೆ ನಮ್ಮ ಭಾವನೆ ತಯಾರಿದ್ರೆ ನಾವೆಲ್ಲ ಎಲ್ಲ ಹಂತದಲ್ಲಿ ಮುಂದೆ ಹೋಗುವಂಥ ಅವಕಾಶ ಕೂಡ ಹಾಗೇ ಆಗ್ತದೆ. ಅದಕ್ಕಾಗಿ ನಾವೆಲ್ಲರೂ ಅತ್ಯಂತ ಪ್ರೀತಿ ವಿಶ್ವಾಸ ಇದ್ದು ಇವತ್ತು ರೆವರೆಂಡ್ ಫಾದರ್ ಅವರು, ತಮ್ಮನ ಶೆಟ್ಟಿರವರು ಒಂದು ಸೋದರಾಗಿ ಮುಂದೆ ನಿಂತು ಬಹುಶಃ ನಮ್ಮೆಲ್ಲ ಕಾರ್ಯಕ್ರಮಕ್ಕೆ ಒಂದು ಬೆಂಬಲವಾಗಿ ನಿಲ್ಲುವಂಥ ಅವಕಾಶ ಆಗಬೇಕಾದ್ರೆ ಇದು ಪ್ರತಿಯೊಂದು ಗ್ರಾಮ ಗ್ರಾಮದಲ್ಲಿ ಕೂಡ ಇದು ಸಾಧ್ಯವಾಗ್ತದೆ ಅಂತ ಹೇಳಿಕೆ ನಾನು ಇವತ್ತು ಬಯಸಿ. ದೇರ್ಲಕಟ್ಟೆ ಬದರಿಯಾ ಜುಮಾಪಲ್ಲಿ ಬೆಲೆಸ್ತಾದ್ ಇಸಾಕ್ ಫೈಜಿ ದುವಾ ಹಾಕಿತ್ತು. ಬೆಲ್ಮ ಗ್ರಾಮ ಪಂಚಾಯತ್ ತಲೆಮುಪ್ಪ ಸಿಎಂ ಸತ್ತಾರ್, ಪಿರಾಕ್ರೆ ಸದಸ್ಯ ಕಬೀರ್ ಡಿ, ಮೈಕಾಲ ತಾಲೂಕ್ ಪಂಚಾಯತ್ ಪಿರಾಕ್ರೆ ತಲೆಮುಪ್ಪ ಮೊಹಮ್ಮದ್ ಮೋಡ್ ಮಲಾರ್, ಉಳ್ಳಾಲ ಬ್ಲಾಕ್ ಅಲ್ಪಸಂಖ್ಯಾತ ಘಟಕತ್ತೆ ತಲೆಮುಪ್ಪ ಆಲ್ವಿನ್ ಡಿಸೋಜಾ, ಸಾಮಾಜಿಕ ನೇದ ಐದರ್ ಪತ್ತಿಬಾಡಿ, ತಬುಕ್ ದಾರಿಮಿ, ಯೂಸುಫ್ ಬಾವ, ಸಿಎಂ ರಹು, ಮುರಳೀಧರ ಶೆಟ್ಟಿ ಮೋರ್ಲಾ ಇಂಗೈನಾರ್. ಕಲಿಜೆ 30 ವರ್ಷದಲ್ಲಿ ಪೇರೆಟ್ಟದಾಯಿ ಒಲಿವೆ ಬ್ರ್ಯಾಂಡ್ರೆ ಪ್ರೀಮಿಯಂ ರೇಂಜ್ ಚೊಲ್ರಿ ಬಸ್ತುಂಗಲೆ ಪರ್ತು ಲೇಸ್ ಮೈಕಾಲ್ತೆ ಬ್ಯೂಟಿ ಪ್ಲಾನೆಟ್ಲು ನಡತ್ತು. ಮೈಕಾಲ್ತು ಒಲಿವೆ ಬ್ರ್ಯಾಂಡ್ರೆ ಪ್ರೀಮಿಯಂ ರೇಂಜ್ ಬಸ್ತುಂಗಲೆ ಪರ್ತು ಲೇಸ್ ಮೈಕಾಲ್ತೆ ಬ್ಯೂಟಿ ಪ್ಲಾನೆಟ್ಲು ನಡತ್ತು. Premium range body wash, sunscreen 30, 40, 50, face cleaning foam, aloe vera gel, hair serum, BB face cream, primer, makeup range ಇಂಗಂತೆ ಮೊಗ ಪಿನ್ನ ತಡೀರೆ ಚಂದ ಆಕ್ರೆ ಪೋಲ್ತೆ ಬಸ್ತಂಗ ಉಡುಕಿಟ್ರು. ಇದ್ರೆ ಚೇತನ ಅಕಾಡೆಮಿರೆ ಮೂಪಾಯಿ ಚೇತನ ಎಸ್ ಪರ್ತುಗೊಂಡತ್ತು. ಅದರ ಪಿನ್ನೆ ಐಮ ಮುಂಡಿತ್ತು ಕಲಿಗೆ 30 ವರ್ಷತ್ತು ಒಲಿವೆ ಬ್ರ್ಯಾಂಡ್ ನಲ್ಲ ನೆಲೆಯಲ್ಲಿ ಸೇವೆ ಕೊಡ್ತುಂಟುಂಡು. ಇಪ್ಪ ಚಮ್ಮೆ ಬಸ್ತುಂಗಲೆ ಪರ್ತುಕೊಂಬಂದರು ಮುನ್ನಲ್ತುಗು ಇನ್ನೆತ್ತರೆ ಬಸ್ತುಂಗ ಪರ್ತು ಬರಟುಂಟು ಚಂತು. ತುಂಬ ಸಂತೋಷ ವಿಷಯ ಏನದಂತ ಹೇಳಿದ್ರೆ, ಬ್ಯೂಟಿ ಪ್ಲಾನೆಟ್ನಲ್ಲಿ Olivia brand 30 ಇಯರ್ಸಿಂದ ಕೂಡ ಕಾಣ್ತಾ ಇದ್ದೀನಿ. ನಾನು ಕೂಡ ಈ ಫೀಲ್ಡಲ್ಲಿ 25 ವರ್ಷದಿಂದ ನಾನಿದ್ದೀನಿ. ಈ ಒಲಿವಿಯಾ ಬ್ರ್ಯಾಂಡನ್ನು ನಾನು ಸಾಧಾರಣ ಆಗದಿಂದನೂ ಕೇಳ್ತಾನೆ ಬಂದಿದ್ದೀನಿ. ಸೊ ಒಲಿವಿಯಾ ಬ್ರ್ಯಾಂಡ್ ಇಷ್ಟು ವರ್ಷದಲ್ಲಿ ಅವರ ಟ್ರಸ್ಟನ್ನು ಬಿಲ್ಡಪ್ ಮಾಡಿ ಕಸ್ಟಮರ್ಗೆ ಕೊಟ್ಟಂಥ ಆ ಒಂದು ಟ್ರಸ್ಟಿಂದಾಗಿ ಇವರು ಇನ್ನೂ ಹೊಸ ಹೊಸ ಪ್ರಾಡಕ್ಟ್ಗಳನ್ನು ಇಂಟ್ರೊಡ್ಯೂಸ್ ಮಾಡಿಕೊಂಡಿದ್ದಾರೆ. ಅದಕ್ಕೆ ನಾನು ತುಂಬ ಸಂತೋಷ ಪಡ್ತಿದ್ದೇನೆ. ಅದು ಕೂಡ ಕರ್ನಾಟಕದಾದ್ಯಂತ ಮೊದಲನೇ ಬಾರಿಗೆ ಬ್ಯೂಟಿ ಪ್ಲಾನೆಟ್ನಲ್ಲಿ ಜಗದೀಶ್ ಅವರು ಮತ್ತು ಗಣೇಶ್ ಅವರ ಸಹಕಾರದೊಂದಿಗೆ ಒಲಿಯೋ ಕಂಪನಿಯವರು ಈ ಪ್ರಾಡಕ್ಟನ್ನು ಇಂಟ್ರೊಡ್ಯೂಸ್ ಮಾಡ್ತಾ ಇದ್ದಾರೆ. ಇದರಲ್ಲಿ ನಾನು ನೋಡಬೇಕಿದ್ರೆ B B cream ಇದೆ ಅಂತೂ ಇವರು ಪ್ರೀಮಿಯಂ ಬ್ರ್ಯಾಂಡ್ ಇದು ಮೇಕಪ್ ಇಂಟ್ರೊಡ್ಯೂಸ್ ಮಾಡ್ತಿದ್ದಾರೆ ಅಂತ ಹೇಳಿದರೆ ತುಂಬ ಸಂತೋಷದ ವಿಷಯ. ಖಂಡಿತವಾಗಿ ನಾನು ಇದನ್ನು ಉಪಯೋಗಿಸ್ಬೇಕಂತ ಹೇಳಿದ್ದೀನಿ. ಈ ಟ್ರಸ್ಟನ್ನು ಇವರು ಬಿಲ್ಡಪ್ ಮಾಡಿದ ಕಾರಣ ಖಂಡಿತವಾಗಿ ಇವರು ಪ್ರಾಡಕ್ಟ್ಗಳು ಚೆನ್ನಾಗಿ ಇಂಟ್ರೊಡ್ಯೂಸ್ ಮಾಡಿರಬೇಕು ಅಂತೇಳಿ ನಾನು ಇಂಟ್ರೊಡ್ಯೂಸ್ ಮಾಡ್ಕೊಂಡಿದ್ದಾರೆ. ಇನ್ನು ಹೇಳಬೇಕಿದ್ರೆ ಇವರಲ್ಲಿ body wash, face wash, aloe vera gel ಇಂಥ ಮೊದಲಾದ ಪ್ರಾಡಕ್ಟ್ಗಳನ್ನು ಇವರು ಇಂಟ್ರೊಡ್ಯೂಸ್ ಮಾಡ್ಕೊಂಡಿದ್ದಾರೆ. ನನಗೆ ಈ ಒಂದು ಅನುಕೂಲ ಅಂದರೆ ಈ ಇನಾಗ್ರೇಷನ್ ನನ್ನ ಕೈಯಲ್ಲಿ ಮಾಡಿದ ಕಾರಣ ನಾನು ಇವರಿಗೂ ಸದಾ ಚಿರಋಣಿಯಾಗಿದ್ದೀನಿ ಅಂತೂ ತುಂಬ ಸಂತೋಷ ಪಡ್ತಿದ್ದೀನಿ. ನಮಗೆ ಈ ಒಲಿವೆ ಕಂಪನಿಯವರು ಇಷ್ಟು ಚೆನ್ನಾಗಿರುವಂಥ ಪ್ರಾಡಕ್ಟನ್ನು ಇಂಟ್ರೊಡ್ಯೂಸ್ ಮಾಡಿಕೊಂಡಿದ್ದಾರೆ. ತಾವೆಲ್ಲರೂ ಇದನ್ನು ಉಪಯೋಗಿಸಿ ಇವರಿಗೆ ಸಹಕಾರ ಕೊಡಬೇಕಂತ ನಾನು ಕೇಳ್ಕೊಳ್ತೀನಿ. ಒಲಿವೆ ಕಂಪನಿ ರೇ ದೇಶತೆ ಮೂಪ ರಾಜೇಶ್, ಕರ್ನಾಟಕತೆ ಮೂಪ ರಾಜೇಂದ್ರ, ಮೈಕಾಲ ಬ್ಯೂಟಿ ಪ್ಲಾನೆಟ್ ರೇ ಮೂಪ ಜಗದೀಶ್ ಪಿನ್ನ ಗಣೇಶ್ ಇನ್ನಾರ್. ಈ ವಾರ್ತೆ ಬ್ಯಾರಿ ವಾರ್ತೆ ಒಡೆಗೆ ಅಕೇರಿ ಆಯ್ತು ಬಂಡೆ ವಾರ್ತೆ ಇದೇ ನಿಂಗಳ ಮುನ್ನಲ್ಲಿ ಬಂಡ ಅತ್ತರ್ತೋಲು ನೋಕ್ಯಂಡಿಕರು ನಾಗಲಿ ನಿಂಗಲೆ ಪಿರ್ಸದ ಚಾನಲ್ ಪೊಸ ಕುರಲ್.